ಹೋದ ಮಿತ್ತು ಪೋನಾಗ ಕ್ಯಾನ್ಸಲ್ ಆಗಿ ರೀಸೆಂಟ್ ತೀರಿ ಇರತ್ತೆ ಇನ್ಸ್ಟಾಗ್ರಾಮ್ ಮತ್ತು ಟ್ರೆಂಡಿಂಗ್ ಆದಿತ್ತೆ ರಾಶಕ್ಕ ಅಂತ ಎನ್ನ 0 to 1 ಲಕ್ಷದ ಜರ್ನಿ ಇನ್ನಿಡ್ದಕ್ಕ ಸ್ಟಾರ್ಟ್ ಆಗ. ಹಲೋ ವೆಲ್ಕಮ್ ಬ್ಯಾಕ್ ಕ್ಯೂಟಿ ಗುಡ್ಲ. ಇನ್ನಿತ್ತ ದಿನ ಯಾನಂಜಿ ವಿಡಿಯೋ ಮಂತೊಂದುಲ್ಲೆ ದಾದ ಪಣ್ಣಾಗ 0 to 1 lakh rupees ಚಾಲೆಂಜ್ ಪಂಡ ಯಾನು 1 ಲಕ್ಷ 0 ಹಿಡ್ದು 1 ಲಕ್ಷ ಮುಟ ದುಡ್ಡು ಮನ್ಪಣ ಒಂದು ಚಾಲೆಂಜ್. ಇನ್ನಿತ್ತ ದಿನ ಡೇ 1. ಸೊ ಇನ್ನಿ ದಾದ ಮಲ್ತೊಂದುಲ್ಲೆ ಪಣ್ಣಾಗ ಯಾನು ದುಡ್ಡುಗು ಝೊಮ್ಯಾಟೊ ಡೆಲಿವರಿ ಪಾರ್ಟ್ನರ್ ಏನು ಒಂದು ನೆಡ್ದುಂಬಲ ಮಂತಿತ್ತೆ ಅಂಚ ಸುರದ ದಿನ ಗೊತ್ತಿತ್ತನ ಬೇಳೆ ಮನ್ಪಗಂದು ಪಂಡದು ಫಸ್ಟ್ ದಿನ ಝೊಮ್ಯಾಟೊ ಮಂತೊಂದುಲ್ಲೆತ್ತೆ ಕುಡ್ಲಾಡ್ ಮಲ್ತೊಂದುಲ್ಲೆ ನಾನು ಕುಡ್ಲಾಡ್ ಮನ್ಪಡಿ ಝೊಮ್ಯಾಟೊ. ಸೊ ಫಸ್ಟ್ ದಿನ ಗಾಡಿ ಬರೋದು ಫಸ್ಟ್ ದಿನ ಏತ್ ಬೆನ್ ಪ್ಯಾನ್ ದಾದಾಪುಂಡು ದಾದ ಪ್ರೊಸೆಸ್ ಮಾತ ತೂಕ ಝೊಮ್ಯಾಟೊ ಮಲ್ಪರೆ ಮೇಯ್ನ್ ಬೋಡಿ ಪುಂಡು ಝೊಮ್ಯಾಟೊ ಆ್ಯಪ್ ತುಲೆ ಒಂದು ಝೊಮ್ಯಾಟೊ ಆ್ಯಪ್ ಓಪನ್ ಮಂತದು ಲೊಕೇಶನ್ ಆನ್ ಮಂತದು ನಮ್ಮ ಲೊಕೇಶನ್ ಬತ್ತಿಪ್ಪೋಡಿ ಎನ್ನ ಲೊಕೇಶನ್ ಏನು ಕುಡ್ಲಾಬಾರ್ದೆ ಅಂಚದಿತ್ತೆ ಕುಡ್ಲಾಡುಲ್ಲೆ ಏನಿತ್ತೆ. ಸೊ ಆನ್ಲೈನ್ ಕೋರೊಳ್ಳಿ ದಯಪಣ್ಣ ಏನು ಗಿಗ್ಸ್ ಬುಕ್ ಮಲ್ದೆ ಗಿಗ್ಸ್ ಪನ್ ಪೆಣಿಕ್ಲೆ ದಾದಂದು ಸುರುಕು ಗೊತ್ತಿಪ್ಪಂದಕಲ್ ತೂಪನಂಡ ಅಂಜಿ ಲಾಟ್ ಬುಕ್ ಮಲ್ಪರೆ ಉಂಟು ಪಂಡ ಗಿಗ್ಸ್ ಬುಕ್ ಮಲ್ಪರೆ ದಿನತ್ತ 8 ಗಂಟೆ ಅಂದು ಬುಕ್ ಮಲ್ಪರೆ ಅವು ಪಂಡ ಏನು 10 ಗಂಟೆ 11 16 2 ಮೂಜಿ 4 5 6 7 8 10 ಗಂಟೆ ಮಟ್ಟ ಬುಕ್ ಮಲ್ದೆ ಪಂಡ 10 ಗಂಟೆ ಕಾಂಡಿ ಹಿಡಿದು 10 ಗಂಟೆ ರಾತ್ರಿ ಮಟ್ಟ ಬುಕ್ ಮಲ್ದೆ. ಸೊ 14 ಗಂಟೆ ಟೋಟಲ್ ನೀನು ಬೆನ್ಪೆ 14 ಗಂಟೆ ನೀನು ಎತ್ತು ಬೆಂಡ್ರೆ ಅವು ಒಂದು ತೋಡತೆ ನಾನು. ಸೊ ಇತ್ತು ಆನ್ಲೈನ್ ಪೋಯ್ ನಾನು ಆರ್ಡ್ರ್ ಬರ್ರೆ ಶುರು ಹಾಕೊಂಡು ಫಸ್ಟ್ ಆರ್ಡ್ರ್ ಬಂದು ಅಣಿಕ್ಲಿಕ್ಕೆ ತೊಜೆಪ್ಪಾವೆ ಬೊಕ್ಕ ಗಿಗ್ಗಡು ಅಕ್ಲು ಪಣೊಂದುಲ್ಲೆ ತುಲ್ಲೆ ಯಾನೇನೆ ಸಾಧ್ಯಾಗಿ 1400 ಮುಟ್ಟ ಬೆನ್ನೋಲಿಂದ ಪಂಡ ವರ್ಮಣ್ಣು ಟಚ್ ಪಡ್ದು 1430 ಮುಟ್ಟ ಬೆನ್ನೋಲಿಂದ ಅಕ್ಲು ಪಣ್ತೇವೆ ಐದು ಜಾಸ್ತಿ ಬೆಂಡ್ರಲ್ಲ ಯಾವ ಐದು ಕಮ್ಮಿ ಬೆಂಡ್ರಲ್ಲ ಯಾವ ಅಂಚದು ತೂಕ ದಾದಾಪಣೊಂದು ಒಂದೇನ ಝೋನ್ ತುಲೆ ಮಂಗಳೂರು ಝೋನ್ ಮಂಜುಳದ ಬತ್ತಿನ ಕಾವೂರ್ದು ಬತ್ತಿನ ಮಂಗಳೂರು ಕಂಕನಾಡಿ ಫುಲ್ ಉಲ್ಲಾಲ ಮುಟ್ಟಲ್ಲಿ ಇಪ್ಪುಂಡು ಸುರತ್ಕಲ್ ಮುಟ್ಟಲ್ಲಿ ಇಪ್ಪುಂಡು ಕೆಲವರು ಆರ್ಡ್ರ್ ಮಲ್ಲ ಆರ್ಡ್ರ್ ತಿಕ್ಕಂಡು ಅಣ್ಣ ಇಲ್ಲಿ ಆರ್ಡ್ರ್ ತಿಕ್ಕನಲ್ಲ ಎಡ್ಡೆ ಪೊಣಗ ತಿರಿಯೋಣ್ಗ ಫಸ್ಟ್ ಆರ್ಡ್ರ್ ಬತ್ತಂತುಲೆ ಒಂದು ಆರ್ಡ್ರ್ ಬಂದಾಗ ಸೌಂಡ್ ಬರ್ಪುಂಡು ಒಂಜಿ ನೋಟಿಫಿಕೇಶನ್ದಲ್ಲಿ ಬರ್ಪುಂಡು ಅವೇನು ರಿಸೀವ್ ಮಲ್ಪಡೆ ಇಂಚ ರಿಸೀವ್ ಮಂತ್ ಸ್ವೈಪ್ ಮಲ್ತ ರಿಸೀವ್ ಮಂತದು ಲೊಕೇಶನ್ ತಲ್ಪ ಬರೋಡು ಇಂಥ ಕದ್ರಿ ಪಾರ್ಕ್ ತಲ್ಪ ಬರ್ತೇನೆ ಹಿಂಗೆ ಆರ್ಡ್ರ್. ಸೊ ಲೊಕೇಶನ್ ತಲ್ಪ ಬರ್ತದೆ ಮೂಲು ಅಂಚ ರೀಚ್ ಕೊರೋಡು ತುಲೆ ಅಂಚ ರೀಚ್ ಕೊರ್ನ ಮೂಲು ನಂಬರ್ ತೋಜಿಂತಲೆ ಲಾಸ್ಟ್ ನಂಬರ್ ಉಂಡು ಅದೇ 8247 ಅವೇನು ನಮ್ಮ ಪೋದು ಕೆಫೆಟ್ ಪಂಡುಂಡ ಅಕ್ಕಲು ನಮ್ಮಕ್ಕೆ ಆರ್ಡ್ರ್ ಕೊರ್ಪೇರು ಆರ್ಡ್ರ್ ತೆತ್ತೊಂದು ಬೊಕ್ಕ ಆರ್ಡ್ರ್ ಪಿಕ್ಡ್ ಕೊರ್ಪುಂಡು ತುಲೆ ಅನ್ ಪೋಪ್ಯಾಡಿಗೆ ಇತ್ತೆ ಆರ್ಡ್ರ್ ಗೆಟ್ಟಿಂಗ್ ಪ್ರಿಪೇರ್ಡ್ ಅಂತ ಬಂದಿತ್ತೇರು ಆರ್ಡ್ರ್ ರೆಡಿ ಅನ್ನೋ ಆರ್ಡ್ರ್ ರೆಡಿ ಇಂದು ಪಾಡ್ವೇರು ನೆಟ್ಟೆ ಬರ್ಪುಂಡು ಕೆಲವರು ಆರ್ಡ್ರ್ ರೆಡಿ ಕೊಡ್ದಿಪ್ಪುಜಾರು ನಮ್ಮ ಪೋದಕ್ಕೆ ಏನು ನೋಡಪ್ಪು ಒಂದ್ಸರಿ ಕೇಂದ ಹಿಡ್ದೊಕ್ಕ ಪಣ್ಣು ಇಪ್ಪೇರು ಆಲ್ರೆಡಿ ಆವೊಂದೊಂದು ಗಡಿ ಪೊಂಡಕ್ಲಿಲ್ಲ ಬೆಚ್ಚಪ್ಪು. ಸೊ ಇತ್ತೆ ಆರ್ಡ್ರ್ ಪ್ರಿಪೇರ್ ಆವೊಂದೊಂದು ಬೊಕ್ಕ ರೆಡಿ ಆದ ಬೊಕ್ಕ ತಜಿಪಾರ ಇತ್ತೆ ಆರ್ಡ್ರ್ ರೆಡಿ ಆಂಡು ಕಣತೆ ಪಿಕಪ್ ಮಲ್ತೆ ನಿಕ್ಲೆಗೋಸ್ಕರ ಒಂಜಿ ಪಿಕಪ್ ಎಂಚ ಅಲ್ಪ ತೋಜಪ್ಪ ಆಯ್ತಲ್ಲ ಎಂಚ ಪಿಕಪ್ ಮಂತದ್ದು ಅಕ್ಲೆ ರೇಟಿಂಗ್ ಕೊರ್ರೇಪುಂಡು ಕೆಫೆ ತಕ್ಲೆ ಇನ್ನ ರೆಸ್ಟೋರೆಂಟ್ ತಕ್ಲೆ ಅಂಚ ಪಿಕಪ್ ಆಪುಂಡು ಇತ್ತೆ ಅಕ್ಲ ಲೊಕೇಶನ್ ತೋಜಪ್ಪೋಡು ಯಾರನ್ನ ಕಸ್ಟಮರ್ನ ಲೊಕೇಶನ್ ತೋಜಪ್ಪೋಡು ಅಂಚ ಆರ್ಡ್ರ್ ಪಿಕಪ್ ಮಲ್ತದ್ದು ಬ್ಯಾಗುದೆಲ್ಲ ದೀದು ಸೀದಾ ಓಲ್ ಲೊಕೇಶನ್ ಉಂಡು ಅಡೆ ಪೋಪು ಲೊಕೇಶನ್ ಇಂಚಲ ತೂವಲಿ ಇಲ್ಲ ನೆಂಟಲ್ ತೂವಲಿ ಬೊಕ್ಕ ಮೂಲ ಮ್ಯಾಪ್ ಒಂದುನತ್ತಲ್ಲ ಅಂಚ ಕ್ಲಿಕ್ ಮಲ್ತದ್ದು ಮ್ಯಾಪ್ ಇಪ್ಪುಂಡು ಏಜಿಗೆ ಒಂಜಿ ಆರ್ಡ್ರ್ ಇತ್ತನತ್ತೆ ಅವು ಏಜ್ ಹಾಸ್ಪಿಟಲ್ ತಲ್ಪ ಮೂಲ ಹಾಸ್ಟೆಲ್ ತಲ್ಪ ಬ್ಯಾಕ್ ಗೇಟ್ ತಲ್ಪ ಆರ್ಡ್ರ್ ಇತ್ತೇನೆ. ಸೊ ಅಡಿಗೆ ಪಿರವು ಬರ್ತದೆ ಲೊಕೇಶನ್ ಚೇಂಜ್ ಅಲ್ತೇರಾರು ಲೊಕೇಶನ್ ಚೇಂಜ್ ಆಟೋಮೆಟಿಕ್ ಹಾಕೊಂಡು ಅವು ನಮಕ್ಕೆ ಬರ್ತದೆ ಖಾಲಿ ರೀಚ್ ಲೊಕೇಶನ್ ಇಪ್ಪು ಅವು ಕೊಡ್ದಿತ್ತೇನೆ ಇತ್ತೆ ಆರ್ಡರ್ ಡೆಲಿವರಿ ಕೊಡ್ರೆ ಸೇಮ್ ಇಂಚೆನೆ ಪ್ರೊಸೆಸ್ ಹೋದರೆ ಗೊತ್ತಿತ್ತಾನೆ ಅಂತಲ್ಲಿ 30 ರೂಪಾಯಿ ತಿಕ್ ಕದ್ರಿ ಹಿಡ್ದು ಏಜಿಗೆ 30 ರೂಪಾಯಿ ಹಾಂಡು ಗೆಟ್ ನೆಕ್ಸ್ಟ್ ಆರ್ಡ್ರ್ ಕೊರಂಡ ಎಸ್ ಆತೆ ನೆಕ್ಸ್ಟ್ ಆರ್ಡ್ರ್ ಕೊರಂಡ ಮುಗ್ಗಿನಡಿ అయితే కూడా ఆర్డర్ వర్క్ అంతే కొడుతుంది బుక్ అయితే కూడా ఆర్డర్ మంతది సేమ్ ಪ್ರೊಸೆಸ್ ಆ ಮಂತದ ಅಂಚಿನ ದಿನ ಮಲ್ತಂತ ನಾನು ಒಂದು ದಿನಕ್ಕೆ ಕೊಂಚ 30-20 ಆರ್ಡರ್ ಅವನು ಇಟ್ಕೊಂಡು ಏನಿತ್ತು ಡೈಲಿ ಆಫರ್ ಉಂಟುತ್ತಲೆ ನೀವು ತಜಪ್ಪವೆ ಒಂದು ವೀಕ್ಲಿ ಆಫರ್ ವಾರದಕ್ಲೆ ಮಲ್ಪಡದಲ್ಲಿ ವಾರಡ್ 250 ಆರ್ಡರ್ 54 ಗಿಗ್ಸ್ 54 ಈ ಕಡೆ ಪಂಡತೆ ಗಂಟೆ ಉದ್ದಲೆಕ್ಕ ಒಂದು ಗಿಗ್ಸ್ ನಿಪ್ಕೊಂಡು ಅವು ಮಂತಂಡ 4500 ತಿಕ್ಕು 4000 ಕೊಡಂಜ ವಾರದ ಆಫರ್ ಉಂಟುತ್ತಲೆ 54 ಗಿಗ್ಸ್ 150 ಆರ್ಡ್ರ್ ಅದಕ್ಕಂಡ 2200 ಇಂಥ ಡೈಲಿ ಆಫರ್ ಅದ ಬಂದಾಗ 1200 30 ಆರ್ಡ್ರ್ ಮಲ್ಪೋಡು ಗಿಗ್ ಮಾತ್ರ ಒಂಜೆ ಅವು ಕೆಲವರ ಇಂಚ ಪೊಕ್ಕಡೆ ಆಫರ್ ಮಲ್ತಿಪ್ಪೇರು ಅಂಚದಿತ್ತೆ 30 ಆರ್ಡ್ರ್ ಮಂತದಂಡ ಅಂಕಿನಿ 1200 ಎಕ್ಸ್ಟ್ರಾ ತಿಕ್ಕು. ಸೆಕೆಂಡ್ ಆರ್ಡ್ರ್ ಒಂಜಿ ಆರ್ಡ್ರ್ ಕೊಡ್ದು ಬರ್ತೈತೆ ಕೊಡೊಂಜಿ ಆರ್ಡ್ರ್ ಕೊರಲೆ ಪ್ರೆಸ್ಟೀಜ್ ವ್ಯಾಲಿ ಬಿಲ್ಡಿಂಗ್ 21st ಫ್ಲೋರ್ ಹೋಗುದಿಲ್ಲ ಲಿಫ್ಟೆಡ್ ಒಂದು ರಗಾಲ ಈ ಫ್ಲಾಟ್ ಮತ್ತ ಆರ್ಡರ್ ಕೊಡ್ಪತ್ತೆ ಡೆಲಿವರಿ ಕೊಡ್ಪತ್ತೆ ಅವ್ರು ರಗಾಲ ದಯ ಬಣ್ಣಾಗ
ಮಸ್ತ್ ಬಿಡ್ತು ಕಾದ ಎಂಟ್ರೆನ್ಸ್ ಕೂಡ OTP ಬತ್ತಿಚ್ಚಿ ಕೂಡ ಇಮೇಟ್ ಮೊಬೈಲ್ ನೆಟ್ವರ್ಕ್ ಇಜ್ಜಂದೆ ಇಂಚ ಮತ್ತ ಅದು ಕೂಡ ಪರ್ಮಿಷನ್ ಕೇಳಿದ್ರೆ ಕಾಲ್ ಮಾಡ್ಬಾರ ನೋಡಿ ಎಂಕಲ್ ಮಸ್ತ್ ಟೈಮ್ ಪೋಪುಣ ಇಂಚ ಫ್ಲಾಟ್ ಡೆಲಿವರಿಗೆ ಅದು ಇಲ್ಲ ಗಡರಾಗಲ್ಲ ಇಜ್ಜಿ ಅಪ್ಪಕ್ಕ ಪೋಪುಣ ಗಾಡಿ ಕಾಲ್ ಮಾಡ್ಬ ಅದ್ರ ಬಾಗಿಲ ಪೇರು ಕೊಡ್ಪು ಆರ್ಡರ್ ಕೊರಿಯ ಸೆಕೆಂಡ್ ಆರ್ಡರ್ಲ ಫಸ್ಟ್ ಆರ್ಡರ್ ಕೊರಿಯತೆ AG ಹಾಸ್ಪಿಟಲ್ ಸೆಕೆಂಡ್ ಆರ್ಡರ್ ರೇಡೆ ಕೊರಿಯ ಫ್ಲಾಟಿಗೆ ಆರ್ಡರ್ ಕೊರಿಯ ಆರ್ಡರ್ ಕೊಡ್ತು ರೇಟಿಂಗ್ ಕೊರ್ರೆ ರೇಟಿಂಗ್ ಕೊದು ಗೆಟ್ ನೆಕ್ಸ್ಟ್ ಆರ್ಡರ್ ಮತ್ತೆ ಬರೋನಿತ್ತು 25 ರೂಪಾಯಿ ದಿಕ್ಕ ಒಡೆಯ 4ನೇ ಆರ್ಡ್ರ್ ಗಂಟೆ ಒಂಜಿ ಅಂದ ಇತ್ನೆಟ್ ಐನೇ ಆರ್ಡರ್ ಐನಿ ಎನ್ನ ಒಣಸ್ಮಾತ ಮಲ್ತಾನ ನಾನು ಬೇಗ ಬೇಗ ಮನ್ಪುಗದ ಮಂತೀನಿ ಒಕ್ಕ ಆರ್ಡರ್ ಬರ್ರೆ ಶುರು ಅಂಡ್ ಒಕ್ಕ ಮನ್ಪರೆ ಆಪಿಜಿಂದ ಮಧ್ಯಾಹ್ನದ ಬರ್ತು ಬೇಗ ಒಣಸ್ಮಾಲ್ತೀನಿ ಇತ್ತೆ ಕಾತೊಂದಿಲ್ಲ ಒಂಜಿಲ ಆರ್ಡರ್ ಬರೋದಿಜ್ಜಿ ಒಂಜಿ ಆರ್ಡರ್ ದಿಕ್ಕ ನಾವು ನೆಟ್ವರ್ಕ್ ಇಜ್ಜ ಊರುಡು ಚಾಮರ್ ಬಾಳ್ದೇರು ಮೂಲೆ ಚೈಲ್ಡ್ಹುಡ್ ತಲ್ಪ ಫುಲ್ಲು TVS ತಲ್ಪ ಫುಲ್ಲು ನೆಟ್ವರ್ಕ್ ಇಜ್ಜ ಆಜರ ಕಾಲ್ ಪರ್ಲ ಆಪುಜಿ ಲೊಕೇಶನ್ ಲತ್ತನ ಬೇತೆ ಬೋಡ್ದೀನಿ ಅಂಚಾದ ಅವು ಒಂಜಿ ಆರ್ಡರ್ ಕೊಡ್ದು ಬತ್ತದ ಹಿಂಗೆ ಆರ್ಡರ್ ಇಜ್ಜಿತ್ತೆ ಒಂಜಿ ಆರ್ಡರ್ ದಿಗ್ದಿತ್ತೇನೆ ಮಲ್ಟಿಪಲ್ ಆರ್ಡರ್ ಐಟ್ ಒಂಜಿ ಆರ್ಡರ್ ಕಲೆಕ್ಟ್ ಮಾಡ್ತದೆ ಕುಡೊಂಜಿ ಆರ್ಡರ್ ಕಲೆಕ್ಟ್ ಮಾಡ್ತಾರೆ ಸಿಟಿ ಸೆಂಟರ್ ಬೋದು ಮಿತ್ತು ಫೋನಾಗ ಕ್ಯಾನ್ಸಲ್ ಆಗಿ ರಿಮೂವ್ ಇದು ಪಿಕ್ ಮಲ್ಪೊಚ್ಚಿಂದು ಮತ್ತೆ ಇದು ಕೂಡ ಪಿರಪ ಒಂದಲ್ಲೇ ಯಾಕಂದ್ರೆ ಇಟ್ಟು ಮಲ್ಟಿ ಆರ್ಡರ್ ಮಾಡೋದು ಅದಂತ ಜಪ್ಪ ಜಿತ್ತುಲೆ ಒಂಜೇ ಹೋಟೆಲ್ ಹಿಡಿದು ರಡ್ಡು ಆರ್ಡರ್ ಒಂದು ರಡ್ಡು ಆರ್ಡರ್ ಬೇತೆ ಬೇತೆ ಹೋಟೆಲಿಂದ ಬರಲ್ಲ ಚಾನ್ಸ್ ಇಪ್ಪುಂಡು ಅಂಡ ಒಂದಿತ್ತೆ ಒಂಜೇ ಹೋಟೆಲ್ ರಡ್ಡು ಆರ್ಡರ್ ಬರ್ತಾರೆ ಒಂದಿನ ಸೆಲೆಕ್ಟ್ ಮಾಡ್ಕೊಂಡು ಅಂಚನೆ ಸೇಮ್ ಪ್ರೊಸೀಜರ್ ಅಂಡ ಅವೇ ರಡ್ಡು ಆರ್ಡರ್ ಇಪ್ಪುಂಡು ಒಂಜೇ ಸರಿ ಕೊರ್ರೆ ಕೊರೋನೆ ಮತ್ತೆ ರಡ್ಡು ಆರ್ಡರ್ ಕೊಡ್ರೆ ಇದನ್ನ ಖಾಲಿ ಒಂಜಿ ಆರ್ಡರ್ ಒಂಜೇ ಸರಿ ತಗೊಂಡ್ರೆ ಇಪ್ಪುಂಡು ಅಂಚ ನಾನು ಆರ್ಡರ್ ತಂದು ಬರ್ತಿದ್ದೆ ಅನ್ನ ಗಿಲಿಕಲು Buy myself another bottle, I don't even check the price. Black jacket on me, looking cute, make sure she looking twice. I don't even wanna go out. It's still cold even when I'm out the house. She wanna play house, what you talking about? I wanna stay out, and I'm just talking out loud. Cigarette the wrong way round. Wake up and I'm upside down, yeah. ಗಂಟೆ 4 ರ್ಯಾಂಡ್ 4 ಅರ್ನಿಂಗ್ಸ್ 475 ಬೊಕ್ಕ 250 ಆರ್ಡರ್ದ ಟೋಟಲ್ ತೊಂದತ್ತಲೆ ಆಜಿನತ್ತ ಚೆಲ್ಲರೆ ಬುರ್ನು ಆಜಿನತ್ತ 715 ರೂಪಾಯಿ ಬುರ್ನು 7 ಗಂಟೆ ಹಿಡಿದು 10 ಗಂಟೆ ಹಿಡಿದು 4:30 ಗಂಟೆ ಮಟ ಏನು ಝೊಮ್ಯಾಟೊ ಮಂತೊಂದು ಒಡೆ ಬತ್ತೆ ತುಲೆ ರೀಸೆಂಟ್ ತೀರಿ ಇರತ್ತೆ ಇನ್ಸ್ಟಾಗ್ರಾಮ್ ಬಿಡು ಮತ್ತು ಟ್ರೆಂಡಿಂಗ್ ಅದಿತ್ತೆ ರಾಶಕ್ಕ ಅಂತ ಆರೆ ಮುಂಗುಳಿ ಮುಸುಂಟದ ಮತ್ತು ಡೈಲಾಗ್ ಬಂದಂತೇರು ಆರ್ನ ಶಾಪ್ ಮತ್ತೆ ಖಾಲಿ ಶಾಪ್ ಮಾತ್ರ ಇಟ್ಟು ದಾಲ ಇಜ್ಜಿರಿ ಏರ್ಲ ಇಜ್ಜಿರ್ತಲೆ ನೆಟ್ಟನೆ ವೀಡಿಯೋ ಬರ ಮಂತಂತೀರ ಎಂಕಲ್ ನಡೆ ಬರೋಡೊಂದಿತ್ತ ಆಶಾಕ ನಡೆ ಆಣ್ಯರ ಟ್ರೆಂಡಿಂಗ್ ಆದಿಪ್ಪನಾಗ ಅಂಜಿ 2 ವಾರ ತುಂಬ ತೀರ್ನಾರ 2 ವಾರ ತುಂಬು ಯಾರು ನೋಟಕ್ಕೆ ಬತ್ತದ ಇಂಚೆನೆ ಕುಲೊಂದು ಪಾಡ್ಕಾಸ್ಟ್ ತಲೆಕ ಮನ್ಪುಗಂದಿತ್ತ ಅಂಡ ಒಂಜಿ ವಾರ ಬುಕ್ಕಾರ್ ತೀರಿರ ಸೊ ಅದೇ ಅಲ್ಪ ತುಲೆ ಎತ್ತೆ ಇಂಚೆನೆ ಝೊಮ್ಯಾಟೊ ಮಲ್ತಂದು ಇಪ್ಪಣ ಇಂಚು ಬತ್ತೆ ಪಾಪಕ್ಕರೆ ನೆಪ್ಪಾಣ ಅಂಚಿ ವೀಡಿಯೋ ಅಂತೀವಿ ಆಂಡ್ ನಿತ್ಯ ದಿನ ಮುಗಿಯೊಂದು ಬರ್ತೇನೆ ಗಂಟೆ ಎಡಮಾರ ಆಂಡ್ ಎನ್ನ ಆಫರ್ದ ಇಕ್ ನನ್ನ 4-5 ಆರ್ಡರ್ ಅವರುಂಡು ಬೊಕ್ಕ ದುಡ್ಡೇ ತಾನಂತೈತೆ ಪನ್ಪೇನ್ ಪೂರ ಆರ್ಡರ್ ಅದ ನೀವು ದೊಕ್ಕ ಪನ್ಪೇನ್ ಇಲ್ಲಡೆ ಪೋನಾಗ ಏತು ಅನ್ನ ಬೆಂದೆ ಅನ್ನ ಎಂಟು ದಿನ ಒಂಜಿನೇ ದಿನತ್ತ 0 to 1 lakh ಚಾಲೆಂಜ್ ದ ಕಂಪ್ಲೀಟ್ ಆತನ ಟಾಸ್ಕ್ ನಾದ ಪಂಡಂಗ ಝೊಮ್ಯಾಟೊ ಡೆಲಿವರಿ ಪಾರ್ಟ್ನರ್ ಆದ ಅನ್ನ ಕಾಂಡೆ 10 ಗಂಟೆ ಹಿಡಿದು ರಾತ್ರಿ 10 ಗಂಟೆ ಮಟ್ಟ ಬೇಲೆ ಮಲ್ತೆ ಆಯ್ತಾ ಟೋಟಲ್ ಅರ್ನಿಂಗ್ಸ್ ಏತಾತನ ರೀಕಲಿ ಇತ್ತು ರಿವೀಲ್ ಮತ್ತೊಂದಲ್ಲೇ ಟೋಟಲ್ ಅರ್ನಿಂಗ್ಸ್ 2282 ಒಂದು ಟೋಟಲ್ ಅರ್ನಿಂಗ್ಸ್ ಆರ್ಡರ್ ಅರ್ನಿಂಗ್ಸ್ 1082 1200 ರೂಪಾಯಿ ಆಫರ್ದ ಅರ್ನಿಂಗ್ಸ್ ನಾರ್ಮಲ್ ದಿನ ತಾನಿ ಆರ್ಡರ್ ಅರ್ನಿಂಗ್ಸ್ 1000 ಮೊಟ್ಟ ಬೇನೊಳ್ಳಿ ದಯಪಂಡ 14 ಗಂಟೆ ಬೇಲೆ ಮಲ್ತನ 1200 ಉಳಾಯ ಬೇನೊಳ್ಳಿ ಆಫರ್ ಪೂರ ಸೇರ್ದಾನ ಒಂಚೂರು ಜಾಸ್ತಿ ಹಾಕೊಂಡು ಒಂದು ಆಫರ್ದ ಇನ್ನಿತ್ತ ಒಂಜಿ ದಿನಟ್ಟು 1200 ರೂಪಾಯಿ ತಿಕ್ಕಿನ ಅಂಚಾದಿಪ್ಪನಾಗ ಆಫರ್ದವು ಆ್ಯಡ್ ಮನ್ಪ್ಲೆಕ್ಕ ಇಜ್ಜಿ ಅಂಡ್ ಆ್ಯಡ್ ಮಂತಾನ ದಯಪಂಡ ನೀನು ಫಸ್ಟ್ ಡೇ ಆತ್ತೆ ಆಫರ್ ತೂದೆ ಅನ್ ಬೇಲೆಗೆ ಬರ್ತಿದ್ದೀನಿ ಸೊ 1200 ಪ್ಲಸ್ 1082 ಸೇರಿದೆ ಟೋಟಲ್ 2082 ರೂಪಾಯಿ ಟೋಟಲ್ ಒಂಜಿ ದಿನ ಟೈಮ್ ಬೆಂದೆ ಅವೆಟ್ಟು 2282 ಕೌಂಟ್ ಮಲ್ಪರಿಜಿ ದಯಪಣ್ಣಾಗ 450 ಪೆಟ್ರೋಲ್ ಪ್ಲಸ್ 150 ಒಣಸ್ತಪತ್ತು ಅಂಚದ ಅವೇನು ಮೈನಸ್ ಮಲ್ತದ 1672 ರೂಪಾಯಿ ಒಂಜಿ ದಿನಟ್ಟು ಫಸ್ಟ್ ಡೇ 0 to 1 lakh ಚಾಲೆಂಜ್ ದ ಫಸ್ಟ್ ಡೇ ತ ಅರ್ನಿಂಗ್ಸ್ ನನ್ನಾಡ್ ದೊಕ್ಕ ಡೇ 2 ದೊಕ್ಕ 0 to 1 lakh ಇಪ್ಪುಜಿ 1678 ಹಿಡಿದು 1 lakh ಚಾಲೆಂಜ್ ಬೊಕ್ಕ ಒಂದು ವೀಡಿಯೋ ಅನ್ ಮಣದಾನಿ ಮಲ್ತದಲ್ಲ ಪಂಡ ಕೋಡೆ ಅನ್ ಮಂದಿನಿ ಝೊಮ್ಯಾಟೊ ಡೆಲಿವರಿ
ಅಂಚದು ಇನಿಯನ್ ಮಂತೊಂದುಲ್ಲೆ ದಯ ಪಂಡ ಕೋಡೆ ರಾತ್ರಿ ಪಂತಿನ ಅಂಚ ಡಲ್ ವಾಯ್ಸ್ ಪಂತೆ ರಾತ್ರಿ ಬಣ್ಣ ಲೇಟ್ ಆದಿತ್ತನು 10 ಗಂಟೆ ಪಂಡ 10 ಆದಿತ್ತನು ಅಂಚ ಅದು ಬಣ್ಣಗ ಓಟ್ರಸ್ ವೀಡಿಯೋ ಮಲ್ತೊಂದು ಬರ್ತೇನೆ ಯಾಕೋಸ್ಕರ ರೀಶೂಟ್ ಮಂತೊಂದು ಕೊಡೊಂದ್ಸರಿ ಮಲ್ತೊಂದಲ್ಲ ಎಡಿಟ್ ಮಲ್ತೊಂದು ಇಪ್ಪನ ಮಲ್ತೀನಿ ನಾನು ಇನ್ನಿತ ದಿನ ಲ್ಯಾನ್ ಝೊಮ್ಯಾಟೊ ಓಪನ್ ಇಡಿತ್ತು ಇನ್ನಿತ ದಿನ ಎಡ್ ಆಫರ್ ಇತ್ತು ನಂಡ ಆಯ್ನಿ ಲಕ್ಕನ ಚೂರು ಲೇಟ್ ಆನ ಸಮಸ್ಯೆ ಅವು ಐನರ್ದ ಹತ್ರ ಆಯ್ನಿ ಪೋರೆ ಆತಜಿ ನನ್ನ ಒಂದೇ ಚಾಲೆಂಜ್ ನಾನು ಕಂಟಿನ್ಯೂ ಮಂತೊಂದು ಪೋಪೆ ಬೊಕ್ಕುಂಜಿ ದಾದ ಪಂಡ ಯಾನ್ ಪರ್ಫೆಕ್ಟ್ ವಿಡಿಯೋ ಮನ್ಪೊಡು ಪಂಡ ಡಿಲೇ ಮಂತೊಂದು ವಿಡಿಯೋ ಬಿಡೊಂದುಲ್ಲ ದಯ ಪಂಡಾಗ ಒಂಜಿ ರೆಡ್ ವಿಡಿಯೋ ಒಂಜಿ ವಾರಗ್ ಬುಡ್ಕಾಂದ್ ಇನ್ನೆ ದಯ ಪಂಡ ಪರ್ಫೆಕ್ಟ್ ಮಂತ್ ಬುಡ್ಕಾಂದ್ ಅಂಡ್ ಎಂಕಿತ್ತೆ ಗೊತ್ತಾ ಒಂದೊಂದು ಐನಾಜಿ ವಿಡಿಯೋ ಮಲ್ತದ ಒಂಜಿ ವಾರಡ್ ಬುಡ್ನಲ್ಲ ಈ 2 ದಿನಟ್ಟು ಬುಡ್ನೆ ಪರ್ಫೆಕ್ಟ್ನೆಸ್ ಅವೇಟ್ ಜಾಸ್ತಿ ಆಪುಂಡು ಇಂಪ್ರೂವ್ ಆಪುಂಡು ಒಂದು ನನ್ನ ಅಭಿಪ್ರಾಯ ಅಂಚಾದಿತ್ತೆ ನೈನ್ ಡೈಲಿ ವಿಡಿಯೋ ಬಿಡೊಂದು ಚಾಲೆಂಜಿನ ಕಂಟಿನ್ಯೂ ಮಂತೊಂದು ಡೈಲಿ ವಿಡಿಯೋ ಮಾಡೋದಲ್ಲೇ ಇನ್ನಿಡ್ದೊಕ್ಕ 1678 to 1 lakh ಚಾಲೆಂಜ್ ಸ್ಟಾರ್ಟ್ ಆಗುತ್ತೆ.